ಲೈಟಿಗೆ ಸಂಗಡಿ ಮಾಡ್ದಲ್ಲ ಈತ ಬಿಸಿ ಆಗ್ತಿದ್ದ ಓಟು ಕುಂತಿರೋದಕ್ಕೆ ಭಯಂಕರ ಬಿಸಿ. ಅಯ್ಯೋ ಮಾಲಿನಿ, ಮಾಲಿನಿ ಅತ್ತಿ ಈ ಮರಲಾರ ನೋಡಿ ಸೇತು ಇಂಕ್ಲ ಮರಲ ಸುರಣ್ಣ. ಓಟು ಕುಂತಿರೋದಕ್ಕೆ ಭಯಂಕರ ಬಿಸಿ ಅಣ್ಣ. ಫೋನ್ ಮಿತ್ತು ಫೋನ್, ಫೋನ್ ಮಿತ್ತು ಫೋನ್, ಫೋನ್ ಮಿತ್ತು ಫೋನ್, ಫೋನ್ ಮಿತ್ತು ಫೋನ್, ಫೋನ್ ಫೋನ್ ಸುದ್ದಿ ಹತ್ತಿ ನಾನು ಫೋನ್ ಬರ್ತದಿಲ್ಲ ಅಂದೆ. ಎನ್ನ ಫೋನ್ ಗಡ್ಡೆ ಆಯುಷ್ಯ ಉಂಡಾಂದೆ. ಹಲೋ ಹಾಂ ಬಲ್ಲಿನ ಅಂದಂದು ಏನು ಪಿ ರುಕ್ಮೆ ವಾತರ್ ನಾವು ಅಂದಂದು ಕ್ಯಾಂಡಿಡೇಟ್. ಹಾಂ ನಾನಣ್ಣ ಎಂಚ ಸಮಸ್ಯೆನ ಇಂದಣ್ಣ ಯಾನು ಓಟು ಕುಂತುತನ ಮಾತ್ರ ಓಟೆಲ್ಲ ಜಾವಡ ಓಟೆಲ್ಲ ಜಾವಡು ಬುಕ್ಕ ಓಟು ಲೆಕ್ಕ ಅವಡು ಐದು ಬುಕ್ಕ ಯಾನು ವಿನ್ ಅವಡು ಇಂದ ಐಕು ತುಂಬ ಎಂಚನಿಗ್ಲ ಸಾವುದ ಸಮಸ್ಯೆನ. ಹೇ ಅವನು ಪೂರ ಇತ್ತ ಬಣ್ಣರಿದ್ದಣ್ಣ ಓಟ ಅವಡು ಯಾನು ವಿನ್ ಹಿಡಿದು ಬುಕ್ಕ ಅವರಿಗೆ ಕಾಲ್ ಮಂತ್ ಬಲ್ಲಿ ಶಕ್ಕಿ ಈ ಜನಕ್ಕೆ ಪಂಡ ಬಾಸಾರ್ ತಾಬ್ಜೆ ಅಂದೆ. ಆಂಡ್ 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 ನಾ ಅದಾದ ಸಮಸ್ಯೆ ಎಂಚ ಕಕ್ಕಸು ಬ್ಲಾಕ್ ಆಗದ they ಕಕ್ಕಸು ಬ್ಲಾಕ್ ಆಯ್ನ ಇಂಕ ಕಾಲ್ ಮಾಡ್ರಿ. ಓ ಅಣ್ಣ ಕಕ್ಕಸು ಬ್ಲಾಕ್ ಆಯ್ನ ಒಂದು రెండు ಬಾಟ ನೀರು ಬಾಟ್ಲಿ ಎಂಚ ನೀರು ಬಾಟ್ನ ಪೋಪುಜ ಆ ಪೋಜಿ నుంచి ಕೋಲು ವಾರ ತಿರ್ಗಲಗೆ they ಇರು ದಾದೇನಿದರಿ ಪಿ ರುಕ್ಮೆ ಮಂಡ ಇರು ದಾದೇನಿದರಿ ಅದಕ್ಕೆ ಮತ್ತೆ ಕಾರ್ ಗೊತ್ತಿಲ್ಲ ಕಟ್ಟೋಬ್ಲಿ ಕಟ್ಟೋಬ್ಲಿ ಬಾಸಿಟ್ಟು ಸನ್ನಿ ಮೀರ್ದುವಾರ ಅದು ಕಕ್ಕಸು ಬ್ಲಾಕ್ ಆಯ್ನ ಇಂಕ ಕಾಲ್ ಮಾಡ್ಪುಣ ಮಕ್ಕಳು ಅಪ್ಪನ ಪಿ ರುಕ್ಮೆ ಮಂಡ ಮಕ್ಕಳು ದಾದೇನಿದ್ದಾರೆ ಮಕ್ಕಳು ಪೌರ ಕಾರ್ಮಿಕ ಮಂಡಿದೇನಿದ್ದಾರೆ ಅಂತ ಅತ್ತಿ ಅವತ್ತಿ ಈ ಕಕ್ಕಸು ಬ್ಲಾಕ್ అయినకి ఇంకే దాయ ಕಾಲ್ ಮಾಡ್ತೀರಿ. ಓ ಇಸೆಂಚ ಎನ್ನ ಪುದಾರ್ದಿದ್ರೆ ಪಿ ಉಂಡತ್ತ ಚೆಕ್ ಎಲ್ಲರಿಗೂ ಪಿ ಇದೆ ಪೂಡು ನೋಯ್ಯಟಾಯ್ದಪ್ಪ. ಏ ನಾನು ಚಂದ್ರ ಇಂಚ ಪಾನ ಬತ್ತೊಂದಿಲ್ಲ ಇಚ್ಚಿನ ಚಂದ್ರು ಎದುರು ಪಾಟಿದಾಟ ನಾನು ಕಿರಿಕಿ ಮಾಡ್ತದೆ ನನ್ನ ಆಗ ಪೂರ್ಣ ಪೆಟ್ಟೆ ಇಂಕ ಪೂರ್ಣ ಪಡ್ಚಿ ನಮ್ಮ ಎಸ್ಕೆ ನಿನ್ನ ಕಕ್ಕೆ ನಿನ್ನ ಕಕ್ಕಿನ ಬತ್ತು ಪೂಜೆ ಎಂತದ ಕೂಡ ಜಾತಿಗೆ ನನ್ನ ಅಡ್ಡಿ ಸೀನು ಬಾಕಿ ಉಂಟು ಬಲ ದಾದೆಯ ಕಣ್ಣ ಮುಚ್ಚಲೆ. ಏ ಕಣ್ಣ ಮುಚ್ಚಲೆ ಗೊಪ್ಪಿನ ಒಂದೊಂದು ಪ್ರಾಯನ ನಿನ್ನ ನಿನ್ನ ಲಗೋರಿ ಗೊಪ್ಪುದಲ್ಲ ಅಂದತ ಲಗೋರಿ ಇರುಲರ ಯಾನುಲ್ಲೆ ಆರಲ್ಲೆಗೆ ಏ ಓಡಿ ಯಾನು ಗೊಪ್ಪುನ ಪ್ರಯಾಣ ಮಾರೈತಿ ಅರ್ ಗೊಪ್ಪುನ ಪ್ರಯಾಣ ಅರ್ ಇನಿ ಎಲ್ಲೆಡೆ ಸೈಪುನ ಪ್ರಯಾಣ ದಾದ ಮಾರ ನಿಗ್ಲೆ ನನ್ನ ಕೆರಿಯರ್ನೇ ಕಾಪಣ್ಣ ನಮ್ಮ ಯಾನಂದು ಓಟು ಗುಂತ ನಿಗ್ ನೆನಪುಣ್ಣತ ನಿಗ್ಲೂರ ಪ್ರಚಾರ ಹೋಗುದಿಲ್ಲ ಗೊತ್ತುನತ ಕಣ್ಣ ಮುಚ್ಚಲ ಗೊಬ್ಬಂದಿತ್ತು ನಾವೊಂದು ಬಂಗಾರ ಪೋಲಿ ಇಲ್ಲಡೆ ಇಲ್ಲಡೆಗೆ ಪೋಲಿ ಗಲ್ಲಿ ಗಲ್ಲಿಗೆ ಪೋಲಿ ತರ ಅಡ್ಡ ಬಾಡ್ಲಿ ನಟ್ಟಿಲ ನಟ್ಟಿಲ ಅಣ್ಣ ಅಪ್ಪ ಈರ್ವಾನ್ ಮುನಿತಿ ಯಾನು ಪ್ರಚಾರಕ್ಕೆ ಹೋಗುಜಿದ ಅಣ್ಣ ಯಾನು ಏಂತ ಪ್ರಚಾರ ಮಾಡ್ದೆ ಅಣ್ಣ ಕೋಡ 2 ಗಂಟೆ ರಾತ್ರಿ ಮುಟ್ಟ ಮಾಲಿನ್ಯ ಇಲ್ಲದವಳು ಫುಲ್ ಪ್ರಚಾರ ಅಂತ ಅಂತ ಗೊತ್ತುಂಟಿ. ಹಾ ದನ್ನ ಮಾಲಿನಿ ಬರ್ಪುನಣ್ಣ ನನಗೆ ಇರ್ ಗ್ಯಾರಂಟಿ ವಿನ್ನಿಗೆ ಅಣ್ಣ ಯಾನ್ಲ ಬನ್ಪುನಾತಿ ಇರ್ ಗ್ಯಾರಂಟಿ ವಿನ್ ಅಣ್ಣ ಅಣ್ಣ ಈರ್ನ ವಿಜಯೋತ್ಸವ ಯಾನು ಎಂಚಿನ ಬರೋ ಅರೇಂಜ್ಮೆಂಟ್ ಮಾಡ್ದೆ ಅಣ್ಣ ಅವುಗೇನ್ಲಿ 10,000 ರೂಪಾಯಿ ಬೇಡಿ 10,000 ಲಾಡು ಬೊಕ್ಕ ಕೇರಳದ ಚೆಂಡೆ ಕಲ್ಲಾಡು ಕದ ಮಂಡೆ ಭಯ ಪೂರ ಬೆಂದ್ರಿ ಹೋಲಾವ ಬಾಯಿ ಚೆಂಬುದ ಮಂಡೆ ಚೆಂಬುದ ಮಂಡಕ್ಕಿ ಕಲ್ಲಾಡ್ಕ ಬೊಂಬೆದ ಮಂಡೆ ಟ್ಯಾಬ್ಲೆ ಉಂಟಾ ಮೆರವಣಿಗೆ ಬೊಕ್ಕ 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 ಕೂಡ 14 ಟ್ರಕ್ ಅಣ್ಣ ಬಾಡಿ ಕಟ್ಟಾರ ಬಾಡಿ ಕಟ್ಟಾರತ್ತಿ ಟ್ಯಾಬ್ಲೋ ಅರೇಂಜ್ಮೆಂಟ್ ಅದ ಬಂಗಾರ ಟೋಟಲ್ ಬಿಲ್ ತಗೊಮ್ಮ ಒಂಜಿ 2.5 ಲಕ್ಷ ಖರ್ಚು ಅವಣ್ಣ 2.5 ಲಕ್ಷ ಅಂದಣ್ಣ ಯಾರು ಒತ್ತು ಮಾರಕೊಂಡವ್ರನ್ನ ಅಣ್ಣ ಇದು ಕಾಸಿಗೆ ಟೆನ್ಷನ್ ಮಾಡುದು ಬಡ್ಡಿ ದಕ್ಕಲಿಚ್ಚಾರ ಬಡ್ಡಿ ದಕ್ಕಲ ಬಡ್ಡಿಗೆ ತಗೊಂಡ ಓಟು ವಿನ್ ಅವಡಣ್ಣ ಬೊಕ್ಕ ನಮಡ ಕಾಸತ್ತಣ್ಣ ಅದು ಬೊಕ್ಕ ವಿನ್ ಅನ್ನೋದು ಕಾಸು ದಿಕ್ಕೊತ್ತ ನಾನೇ ಕಾಸ ಒಂದು ಎತ್ತು ಜನ ಕಾಸ ಅಂತಿದ್ದೀರಿ ಅಂತ ಇವ್ಲ ದಾಳ ಬಡಿ ಅವತ್ತೆ ಗಿರಿಧರ ಅಣ್ಣ ಗಿರಿಧರ ನನ್ನ ಸಂಗತಿ ಅಣ್ಣ ಒಂಜಿ ವಾರ ನಾಜನ 15 ಜನ ನೆತ್ತೊಡು ಬರ್ಪುನಿ ಜೋಂಡ ದಾನೆ ಪೆಟ್ಟಿಗೆ ಮೇಲೆ ಕಾರಣ ಕುഞ്ഞാಬಣ್ಣ ಒಳ್ಳೆ ಕುഞ്ഞಾಬಣ್ಣ ನಾವು ಕುഞ്ഞಾಬಣ್ಣ ಅಲೆ ಕುഞ്ഞಾಬಣ್ಣ ಅಂದ ಆದವಕ ಇದಕ್ಕೆನ ತಾನೆ ಕಡೆ ದಿಕ್ಕದ ಇರುವಲ್ತರಿ ಯಾನವಳು ಬೆಂದಿರುದು ತೆಂಗಿನಿ ಆ ಜನ ಬೆಂದಿರುದು ತೆಂಗಿದ್ದೀನಿ ದಾದೆ ಕಣ್ಣ ಮುಚ್ಚಾಲೆ ಎಬೇ ಕಣ್ಣ ಮುಚ್ಚಾಲೆ ಗೊಪ್ಪನ ಪ್ರಾಯಣ ಇಂದು ತಾನೆ ಸಿಕ್ಕಿಂದ ಆವಂದ ನಿನ್ನೆ ಬರ್ತದೆ ಏನು ಓಟು ವಿನ್ ಆಯ್ತು ಓ ಅಣ್ಣ ಯಾನವ್ರು ಓಟು ಕುಂತದ ಗೊತ್ತುಂಡ ಏಪ ಅಭಯ ಅವೇ ಏಪಗೆ ನಿಕ್ಲು ಮುರ ಪ್ರಚಾರ ಬಂದುಲ್ಲಾರು ಗೊತ್ತುಂಡ ಮಾಲಿನ ಇಟ್ಟ ನಾನು ಸರ್ತಿ ಬೋತೆ ದಾಯ್ ಅಮ್ಮ ನಿನ್ನ ಯಾನು ಓಟು ಕುಂತದೆ ನಿಕ್ಲು ಪ್ರಚಾರ ಎನ್ನ ಚಿನ್ನ ಗೊತ್ತುಂಡ ಗೊತ್ತುಂಡು ಬಟಾಟೆ ಬಟಾಟೆ ಹತ್ತಿದೆ ಬಟಾಟೆ ಹತ್ತಿ ಡೆಂಜಿ ಬಾಲೆ ಗೊತ್ತಿದ್ದೆ ತತ್ತಿನ ಅವ ಬಾಲೆಗೆ ತತ್ತಿನ ಆಮೇಲೆ ಇದು ಡೆಂಜಿ ಬಂಜಿ ಬಂಡದ್ರ ಅಡ್ಡು ಓಟು ಮೂಲೆ ಒಪ್ಪುಂಡ ಓ ಅಣ್ಣ ಡೆಂಜಿಲತ್ತು ಬಟಾಟಲತ್ತು ನಮ್ಮ ಚಿನ್ನ ಬಲ್ಲು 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 ಅರೆ ತುಪ್ಪಡವ ಎಲ್ಲಂಜಿ ಹೋದು ಓಟದಾಡೆ ಚಿಕ್ಕಿನೇக்கு ಗೊತ್ತುನತ್ತು ಬಲ್ಲು ನಮ್ಮ ಚಿನ್ನೆ ಬಲ್ಲು ಬಲ್ಲು ಈ ಬಲ್ಲು ಅಣ್ಣನಲ್ಲಿ ಪೋಯ್ನ ದಾದಾ ಕೊಡಪ್ಪನ ಬೋಡ ಕೊಡಪ್ಪನ ಅತ್ತಿ ಎಲ್ಲಂಜಿ ನಮ್ಮ ವಿಜಯೋತ್ಸವ ಉಂಡತಣ್ಣ ಆನಿ ಮಾಲಿನ್ಯ ಇಲ್ಲದ ಅವಳು ಗ್ರೌಂಡ್ ಉಂಡತಣ್ಣ ಅವಳೊಂಜಿ ಬಲ್ಲು ಪುನಃ ಸ್ಪರ್ಧೆ ದೀತಾರಣ್ಣ ಮಾಲಿನ್ಯ ಇಲ್ಲದಲ್ಪನೆ ಅವಡ ಅತ್ತ ಅವಳಾಂಡ ಒಂಚೂರು ಜನ ಜಾಸ್ತಿ ಸೇರುವರಿಗೆ ಅಂಚ ಅವಳು ಎದೀತೀರಿ ಅಂಚ ಅಕ್ಕಲು ಬಂತು ನನ್ನ ಕಮಿಟಿ ಒಂಜಿ ಬಲ್ಲುಲ ಬೊಕ್ಕ ಫಸ್ಟ್ ಪ್ರೈಸ್ ಎಲ್ಲ ಈರು ಕೊರುಡಿಗಣ್ಣ ಏತಿಗೆ 1 ಲಕ್ಷಗೆ ಯಾನು ಏರ್ನ ತೋಟಕ್ಕೆ ಬಜ್ಜೆ ಗಂಟೆಲ್ಲ ಬೋರ್ಡ್ ಮರ ಅಣ್ಣ ಇದು ಕಾಸಿ ನೀನು ಟೆನ್ಷನ್ ದಾಮಕು ಬಡ್ಡಿ ದಕ್ಕಲು ಇರತ್ತ ಬಡ್ಡಿ ದಕ್ಕಲ್ದ ಮತ್ತೆ ತೊಡ್ಗಣ್ಣ ಅಣ್ಣ ಬುಕ್ಕ ಕಾಸ ಬಿಡತ್ತ ಇರ್ದ ನಾಡು ಬಲ್ಲು ಬಸ್ಸು ಕೊರುವಿರ ಅಣ್ಣ ಬಲ್ಲು ಪಿರ ಕೊರಡು ಅಂತೆ ಅವ್ನು ಬಲ್ಲು ಕೊರುವಿರ ಅವ್ನು ಇದ್ದ ಟೆನ್ಷನ್ ಮಾಡ್ಕೊಚ್ಚಿ ಪ್ರಚಾರ ಬೋದು ಬಡಾಪು ಅಂದ ರಡ್ ರಡ್ ಉಂಕ ಬಲ್ಲ ರಪ್ಪ ಉಂಕ ರಡ್ ಉಂಕ ದಾದಾ ಕಜಿಪಿ ಪುಲಿ ಮಂಚಿ ಕೋರಿದ ಆ ಬಟಾಟೆದ ವಾ ಒಂದು ಜನ್ಮದಾಗ್ಲಿಯ ಬಟಾಟೆಲ್ಲ ಪುಲಿ ಮುಂಚೆ ಆಪುಂಡ ದಾನ ಬಟಾಟೆ ಪುಲಿ ಮುಂಚೆ ಅಂದೆ ಮುಕ್ಕಳು ಬಟಾಟೆ ಪುರಾಣಿ ಸಾರನೆ ಅಂತಿದ್ದರಿಗೆ ಪುಲಿ ಮುಂಚೆ ಅಂದ ಸಿಕ್ ಎಂಗ್ ಕಾಪಿ ಜಕ್ಕ ಅತ ಎಂಗ್ ಬಟಾಟೆ ತೂಂಡ ಆಪುಂಡ ಅಂದ ಏ ನಿಕ್ಲ ಉಳ್ಳಾವಾ ನಾನು ಇಲ್ಲಡೋಪ್ಪ ಎಂಕ್ ಇಲ್ಲಡ ಸುಕ್ಕ ಉಂಡು ಕೋರಿದಾನೆ ಕೋರಿದತ್ತು ಬೊಕ ಕಜಂಕದ ಏ ನೀನು ಲಾಸ್ಟ್ ಮೀಟಿಂಗ್ ಇಲ್ಲಿ ಮೀಟಿಂಗ್ ಉಂಟಾ ಈ ಬರ್ಪಿಜನ ಯಾನ್ ಬರ್ಪಿಜನ ಎಂಕ್ ತರವೇನೆ ಅಣ್ಣ ಚೂರು ತರವೇನೆ ಅದು ಮಾಂತೆರ್ಲ ಬರ್ಪೇರ್ ಮರ ಮಾತೆರ್ಲ ಬರಟೆ ಎಂಕೊಂಜಿ ಇನ್ನೊಂಜಿ ದಿನ ರೆಸ್ಟ್ ಬೋಡು ದಯಮಾಡಿ ಒಂಚೂರು ಜೆಪ್ಪೋಡು ರೆಸ್ಟ್ ಬೋಡು ತರವೇನೆ ಅದು ಎಲ್ಲಿ ಪಾಠದಲ್ಲಿ ಸ್ವಯಂ ಸೇವಕ ಅಣ್ಣ ಸ್ವಯಂ ಸೇವಕ ಪಕ್ಕ ತರವೇನೆ ಆರವಲ್ಯ ಒಂಜಿ ದಿನ ಅಲ್ಲ ರೆಸ್ಟ್ ಕೊಡ್ಲಣ್ಣ ಒಂಜಿ ಪಣ್ಣೆನ ಕೇಳಿ ಇರ್ಬೋಲಿ ಒಂಜಿ ತರವೇನೆ ಮಾರೆ ಒಂಜಿ ದಿನ ರೆಸ್ಟ್ ಕೊಡ್ಪುಜಿ ಉಂಡ ಬೈಕ್ ಅರ್ಥ ಇಜ್ಜ ಓಲು ಮೀಟಿಂಗ್ ಓಡು ಮಾಲಿನ್ಯ ಇಲ್ಲದಲ್ಪ ಮಾಲಿನ್ಯ ಇಲ್ಲದವಳ ಒಂಚೂಟ ಹೋಯ್ ತರವೇನೆ ತರೆ ಬೋಡಂಚು ಮಾರಿ ಅತಿಯ ಈ ಪಂಡ ಬೇಲಿಗೆ ಜನಗಳು ಎರುವಂಡು ಸರಿ ಬೇಲಿಗೆ ಜನ ಇತ್ತಂಡ ನೀಕು ಒಂಜು ವಾರ ಕುಡ್ದು ಪೋತೊಳಿದ್ರಂತ ದಾನ ಅಮ್ಮ ಸರ ಒಂಜಿ ವಾರದಲ್ಲ ಮಾಮ ಒಂದೊಂದು ತಿಂಗಳೇ ಕೊಲ್ಲಕ ಕಾಂಡ ಇತ್ತೆಲ್ಲ ಅಮ್ಮ ಹೊರ್ತಿಯತೆ ಒಕ್ಕ ಆರೆಗ್ಲ ಹುಷಾರಿಜ್ಜಿ ಯಾರು ಲಬಣ ಇಲ್ಲ ತೊಂದ್ ಬಲ ಮಾಮ ಏತ್ ಬಣ್ಣ ಅಲ್ಲ ನಿಲ್ಲತ್ತೆ ಅಲ್ಲಿ ಏಪ ಮನಸ್ಸಾಪ ನಾನು ಬತ್ತು ಕುಲ್ಲಾಡು ಏಪ ಬತ್ತು ಮೂಲು ಕುಲ್ಲಾಡು ಬಂದ ಆಯ ಬಂಡಲ ಬಾಲೆ ಈ ಬರ್ರವಲ್ಲಿ ಮಗ ದಾಯ ಬಂಡ ಅವಳು ಮಾಮೂಲಿ ನಾನು ತುಂಬಗೂ 6 ಪಲ್ಲಕ್ಕಿ ಉಪ್ಪು ಅರ್ಥ ಅಂಡ ಹಾಂ ಬಾಲೆ ಇಕ್ಲು ಬಿದ್ದಾಡ್ಲ ಬಿದ್ದಾಡ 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 ಸರಿ ಪಪ್ಪ ಗಿರಿಧರಣ್ಣೆ ತೋಚಿರತೆ ಎಂಚಾ ಗಿರಿಧರಣ್ಣೆ ತೋಚಿರಂದು ಆಯ್ತಾಕಿಯಾ ನನ್ನ ಆಯ ಬರ್ಬಿಡು ಕಾಪನಿ ಹೌದಲ್ಲ ಬರ್ಚಿ ನನ್ನ ತುಂಬಗೆ ಮೇ ಬಣ್ಣಗೆ ಇತ್ತು ತಾನೆ ಅರ್ಥ ಅದ ಹಾಂ ಬಲೆ ದೇವರೆಡ್ಡಿ ಅಲ್ಪಡು ಪೋದು ಬಲೆ ಪೋದು ಪೋದು ಹಾಂ ಇದ್ದಾಡಿಯಾರಾ ಅಲ್ಲಣ್ಣ ಸರಿ ಅಮ್ಮ ಬರಲುಪ್ಲೆ ಬಾವ ಯಾನ್ ಪಂತಿನ ಇರ್ನ ಮನಸ್ಸಿಗೆ ಬೇಜಾರಾದಿತ್ತಿನ I am sorry. Hello ಆ ಪಲ್ನ ವಾಸು ದಾದಾ ಓ ನಮ್ಮಂದು ಪಂಡಿಜನ ಪಂಡನ ಸರಿ ಸರಿ ಅನ್ಕೇನು ಹೌದು ಸರಿ ಸರಿ ದಾದಮ್ಮ ಪಾಪ ನಮ್ಮ ತೀರ್ಥದ ಕಂಡನು ಏರ್ನ ಪುಸ್ತಕ ಬರೆದು ಬರ್ತೀನಿ ಅವ ನಿನ್ನ ಫಲ ಗಿರಿದಾರ ಬದರಗೆ ಐಟೇನೋ ಬೇತಾಕುಲು ಬರ್ತದೆ ಕಂಗದ ದೈದಿ ಒಂದು ಇಲ್ಲೇರಿಗೆ ಅವೇನ್ ಚಾಪಡು ಬಾ ನಮ್ಮ ಜಾಗದ ಬಾಕದ ಕಂಗದ ದೈದಿ ಬಂಡ ಅವೇನ್ ಚಾಪಡು ಅವೇನ್ ಚಾಪಂಡ ಗಿರಿಧರ ಲೆಕ್ಕಲೆ ಮಾಡ್ದೆ ಅಣ್ಣ ಅಣ್ಣ ಗಿರಿಧರ ಅಂಚಿನ ಹುಡುಗಿ ಅಕ್ಕಿಯ ಅಂಗಂಚನ್ ಮಲ್ತುಪ್ಪಯೇ ಗುಲಾಬಿ ಈ ತುಪುರು ಮಲ್ತು ಪಾಡ್ನೆ ಒಂದೊಂದು ಮಲ್ಪನ ಬಲ ಸಂಗತಿಯಾ ಆ ಪನಿಯಾ ನನ್ನ ಸುಭಕರ ಈ ಸಂಗತಿ ಮಲ್ಪಗೆ ಈ ಗಿರಿಧರ ಒಂಜಿ ಫೋನ್ ಅಲ್ಪು ಅಪ್ಪಗ ನಂಗೆ ಇಮಿ ಬಣ್ಣಿನ ಸಂಗತಿ ಸತ್ಯ ಅಂದಾತ ಗೊತ್ತಾವತ್ತ ಫೋನು ಒಂತು ಫೋನು ಆ ನಂಗೆ ಫೋನ್ ಎತ್ಕೊಯ್ಯೆ ಪನಿಯನ ಕಾಸು ತಿಂದು ಮಾರಿ ಒಂಜಿ ವಾರ ಒಂಜಿ ವಾರ ಇಲ್ಲ ನಂಜಿ ಬರಲ್ಲೆ ಹ ಬೊಕ್ಕೆ ತೆಂಚ ಬರ್ಪೆ ಓಟತ್ತ ಮುನಾಡಿ ತೂಪೆ ಪಿ ರುಕ್ಮೈನ ಓಟದ ಮೇಲೆ ಜೈ ಮಾಡೋದಿಲ್ಲ ಐತ ಮನದಾನಿ ಆಗ ಎದುರು ಪಾಟಿದ ರುಕ್ಮೈನ ಜೈ ಮಾಡೋದಿಲ್ಲ ಮಾಮಿ ಈರ್ ಜಾಗೆ ಬನ್ಪರ್ ಆಗ ಪರಿಯರ ಕಾಸಿಚ್ಚಿಂಡ ಆಯ ನಮಲ್ಲ ಮಾರೆ ಏ ತಾಯಿ ತಾತೇರು ತುಕಲಕ್ ನನ್ನ ನನ್ನ ನಮ್ಮ ಸಂಗತಿ ಮಲ್ಪುಗ ನಮ್ಮ ಗಿರಿಧರ ಒಂದೆಡ್ಡೆ ಮಂತ್ರ ಆದ ನಡಲೆ ತಂಪೋದು ಒಂದು ನೂಲು ಕಟ್ಟಾಂಡ ಸರಿಯಾವೆಯ ನೂಲತ್ತೀಯ ಸಂಕಮಾಸ ಮಾಡಿದ ಕೆರೋಡ ಗುಲಾಬಿ ರಾತ್ರಿ ಪಗಲು ಎಲ್ಲ ಮಂತ್ರ ಜಾಗೆ ಒಂದು ಮಾತ ಆ ಅವ ಹೆಚ್ಚು ಜೋಕಲು ಗೊತ್ತಾಪಡಿ ಹೆಚ್ಚು ಗೊತ್ತಾಪಡಿಯ ಎನ್ನಲಕ್ಕೆಲ್ಲ ಜೋಕುಲು ಬಂಗ ಬರಲ ಬಲ್ಲಿ ಬಡಿ ಇತ್ರ ಜಾಗರ ಮಾತ ಮೂಚಲು ಪಟ್ಟು ಕೊರಿಯಾನು ಆಯ್ನ ಮುಗುತ್ತಿದ್ದ ಆಯ್ನ ಮುಗುತ್ತಿದ್ದ ಗುಲಾಬಿ ದುಂಬುದಕ್ಕಲು ಪಣ್ಣ ಪಾತ್ರ ಸುಳ್ಳತ್ತೀಯ ಜೋಕ್ಲೆ ಬಂದ ಆಸ್ತಿ ಬಂತು ಪಾಡ್ರ ಬಲ್ಲಿ ಜೋಕ್ಲಿನ ಆಸ್ತಿ ಬಂಡದು ಎನ್ನೋಡು ಬಂಡದು ಅಣ್ಣ ಇತ್ತೆ ಆಪುಂಡು ಈ ಆಸ್ತಿನ ಪೂರ ಜೋಕುಲು ಕುದುರು ಬರೆದು ಕೊರ್ಪುನ ಬದಲು ಒಬ್ಬ ಅಂಡ ಒಂಜಿ ಅನಾಥಾಶ್ರಮ ಬರೆದು ಕೊಡ್ತುಂದಾಂಡ ಸೈಪುನ ಕಾರು ನೆಮ್ಮ ಸಿಕ್ಕುದಿಯಾ ನೆಮ್ಮ ಸಿಕ್ಕುದು ಇಚ್ಚಂತ ವಾ ಕಲಿಗಲಿ ಇಲ್ಲು ಬಗ್ಗದಾಯಿ ಛ ಈ ಬತ್ತಿ ಬುಕ್ಕ ಇಲ್ಲದ ಸಮುದ್ರದಲ್ಲಿ ಪೋಂಡು ದರಿದ್ರ ಭಕ್ತನಾಲೆ ದರಿದ್ರ ಭಕ್ತನಾಲೆ ದಾಯ್ತ ಬಂದಿರುವಯ್ಯ ದಾಯ್ತ ಬಂದಿರುವ ಇದೆ ಆಪಣ್ಣ ಇಲ್ಲಗ ಬತ್ತಿ ಬಗ್ಗ ಇಲ್ಲದ ಸಮಾಧಾನ ಹಾಳಾಯಿನ ನೆರ್ತೊಂಬ ಗಿರಿದರ ಪರಮ ಜನ ದಿನಾಲ ಒಂದೇ ಸಮಸ್ಯೆ ಕಂದು ಪಾಡೋದಿತ್ತು ಜನ ಅವಂಚನೆ ಮಾಂತೆರ್ನಿಲ್ಲಲ್ಲ ದಾಯ್ತನೆ ಸಮಸ್ಯೆ ಬರಡು ಅವೇನ್ ಮಾಂತೆಲ್ಲ ಕೊರ ತುಂಬುದು ಪಾಡ್ಲು ಬತ್ತಿ ಬೋಡನ ತರೆದ ಬಿತ್ತು ಅಕ್ಕಿ ಅಣ್ಣ ಈತು ವರ್ಷಡು ನಿಕ್ಕೆ ಗಿರಿಧರನ ಸರಿಮಲ್ಪನಾತುಜಿಗೆ ನಾನು ಇನಿ ಕೋಡಿನ ಬತ್ತಿ ನಾ ಪೋಡುದಾಯ್ತಾ ಅನ್ಪಾಲಿಯ ಹ ಬಕ ಈಲ ಎಂತ ಸರಿಮಲ್ಪ ಈಲ ಎಲ್ಲೆಡೆ ಯಾವುದು ಯಾವುದು ಏತು ಸತ್ತಿ ಬನ್ಪದೆ ಇಲ್ಲಿ ಏತು ಸತ್ತಿ ಬನ್ಪ ಆ ಅಣ್ಣ ಗಿರಿಧರೆ ಐಸ ಪ್ರಧಾನ ನಿಕ್ಕಲು ಮತ ಅವಳು ಸಾರ ಕಂಬದ ಬಸದಿದ ಲೆಕ್ಕ ಕುತ್ತ ಉಂದೊಂದು they ಓ ಬಪ್ಪ ಕಂಡಬಟ್ಟೆ ಜಾಲಿಯೇ ಬಪ್ಪ ಐಟು ಲೆಟ್ಟು ಮತ ಒರಿಪದಿತ್ತನ ಒಂತೆ ಕಾಸು ಮತ ಇತ್ತಂడి ಒಂಜಿ ಏಳೆನ್ಮ ಜನ ದೋಸ್ತಿನ ಹಾಕ್ಲೇನು ಒಂಜಿ ಟೆಂಪೋ ಮಲ್ತೊಂದು ಲೆತ್ತೊಂದು ಹೋಯ್ನಿ ಸೀದಾ ತೀರ್ಥ ಅಲ್ಲಿಗೆ ಪರ್ನಿಲ ಕಕ್ಕನಿಲ್ಲ ಪರ್ನಿಲ ಕಕ್ಕದಿನಿಲ್ಲ ಐಟೆ ಫೇಸ್ಬುಕ್ ವಾಟ್ಸಪ್ ಮತ್ತೆ ಬೈದನು ಬೇ ಗಿರ್ಗಿಟ್ಟು ಗಿರಿದಾರ ಕುಡಿದು ಕಕ್ಕಿದನು ನಿಗಲು ತೂದು ಜರ ಅಂದತ ದಾನೆ ನಾನು ಇದು ಮೊತ್ತ ಪಾತೆರ್ನಲ್ಲ ನಿಕ್ಕಲ್ನ ಏರ್ನಲ್ಲ ಜಿ ಪ್ರತಿಕ್ರಿಯೆನೇ ಇಜ್ಜಿದೆ ಆ ಇತ್ತ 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 ಗೊತ್ತಾನೆ ಇತ್ತ ತಾನು ನಿಕ್ಕಲ್ ದಾಯ ಪಾತೆರಂದು ಇಜ್ಜಾರ್ದು ಹೆಂಗೆ ಇತ್ತೆ ಗೊತ್ತಾನೆ ಬಣ್ಣ ಇನ್ನಿರ್ದು ಬೋಕ ಯಾವನ ಪರ್ಪುಜಿಂದು ಬಣ್ಣದ ಪೋಯಿನ ಗಿರಿದರೆ ಪಿರ ಬಣ್ಣಗ ಈ ನಮ್ಮನೆ ಪರಂದು ಒಯ್ದೆ ನಿಕ್ಕಲೇ ಮಂಡೆ ಚತ ಆತ ಏನು ಬಂಡಿ ನೀವು ಒಬ್ಬ ಗಿರಿದರೆ ಗಂಗಾ ಸರೋವರಂದು ಇಲ್ಲವಾಕಲಿಗೆ ಒಯ್ದೆಂದು ಗಿರಿದರೆ ಪರ್ಪಿನೇನು ಬಿಡ್ತು ಇದಕ್ಕೆ ಬರ್ತಿ ಒಂಜಿ ವಾರ ಅಂಡಿಯಪ್ಪ ಅಂದಿಯಪ್ಪ ಯಾನು ಗಂಗಸರ ಪರ್ಪಿನೇನು ಬಿಡ್ದು ಇನ್ನಕ್ಕೆ ಬರ್ತಿ ಒಂಜಿ ವಾರ ಅಂಡಿಯಪ್ಪ ಒವ್ವ ಒಂಜಿ ಪೇಪರ್ ಬತ್ತಿತ್ತನ ಮಧ್ಯವರ್ಜನ ಶಿಬಿರ ಉಂಡೊಂದು ಆ ಶಿಬಿರಗೂ ಸೇರ್ನಿ ಗಂಗಸರ ಪರ್ಪಿನೇನು ಅಲಕ್ಕ ಉಂತ ಹೈನಿಯಪ್ಪ ಬೊಕ್ಕ ದುಂಬು ಮತ್ತ ಆ ಎನ್ನೊಟ್ಟಿಗೂ ಪರಿಯರ ಬರೊಂದಿತ್ತತೆ ಕೊರಗಪ್ಪಿ ಆಯ್ ಬಂದ್ಕೊಂಡು ಬೇ ಗಿರಿಧರ ಇಂದ ಒಂಜಿ ಕ್ವಾಟ್ರು ಕ್ವಾಟದ ಒರಿದಿನ ಉಂಟು ಎಂಚ ಫರ್ಕಣ ಅಂದು ಯಾನು ಬಣ್ಣಾಗ ಯಾನು ಬಂಡೆ I ನಿನ್ನ ತರೆಕ್ ಮೈತೊಂದು ಪಂಡದ ಬೈದಿನಿ ಪಾರ್ಪಿನೇನು ಮಾತೇನು ಅಲಕ್ಕ ಉಂತದ ಆತನಿಯ ಪಪ್ಪ ಪಪ್ಪ ಮಂಡೆ ಹೆಚ್ಚ ನಬೆ ಸುಭಕರ ಈ ನಾನು ಆ ತೀರ್ಥಹಳ್ಳಿಗೆ ಟೆಂಪೋ ಮಾತ ಬಿಡೊಂದು ಬೋಣಗ ನಿನ್ನ ಒಟ್ಟಿಗೆ ಯಾಲ್ಲ ಬರ್ಪೆ ಅವ ಅಂಚ ಮತ್ತ ತೂಡ್ಚಿ ಮಾರ ದುಮ್ಮು ಮತ್ತ ಅಂಚ ತೂನಗ ಇನ್ನು ಎದುರಿಸೇರ ಶಕ್ತಿ ಇತ್ತನೆ ಎಂಕ್ ಗಂಗಸರ ಇತ್ತನತ್ತ ಇತ ಪರ್ಪುಜತ್ತ ಅಂಚ ಇನ್ನು ತೂನ ಪೋಡಿಗೆ ಆಪುಣೆಂಕ ಅಂಚ ಮಾತ ಓ ನಿನ್ನೊಟ್ಟಿಗೇನು ಟೆಂಪೋ ಪುಡುಂದು ಬರ್ಪೆಂದು ಬಂತೀನಿ ಅತ್ತಿ ಒಂಜಿ ವೇಳೆ ಟೆಂಪೋ ತೀರ್ಥಹಳ್ಳಿ ಅವಳು ಮತ್ತ ಕೆಸರಡು ಮತ್ತ ತಾರಂಡ ಇನ್ನು ನೂಕ್ಯರ ನಿನ್ನೊಟ್ಟಿಗೂ ಬರ್ಪೆಂದು ಬಂತೀನಿ ದಾದ ಮಾಮಿ ಯಾನ್ ಈತು ಮಾತ ಪಾತೆರಂದುಲ್ಲೆ ಏರ್ಲ ಎಂದ ಆ ಪಾತೆರ್ನ ಇಜ್ಜೇರಂದು ಬಂಡ ಇದು ಮಾಮಿ ದುಮ್ಮ ಮಾತೆನ್ನ ಬಂಜಿಡು ಖಾಲಿ ಗಂಗಸರ ಮಾತ್ರ ಇತ್ತನಿ ಆ ತಿನ್ಕ ಅಂದ್ ಆ ಒಂದೇ ಇಜ್ಜೆ ಅಂಡದಲ್ಲ ಬಂಜಿಗೆ ಉಣ್ಕ ಅಂದ್ ಮಾತ ಇತ್ತೆ ಅಂಚತ್ತೆ ಇತ್ತೆ ಗಂಗಸರ ಪರ್ಪು ಜೊತೆ ಇತ್ತೆ ಬಂಜಿ ಉರಿ ಹಾಕೊಂದುಂಡಿ ಬಡಾಪುಣ ಮಗ ರಡ್ಡು ಗಂಜಿ ಗಂಜಿ ಉಂಡು ಬಲಸುವ ಮಗ ರಡ್ಡು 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 ಉಂಟು ಬಾ ಜನ ಇಲ್ಲದ ಮುಟ್ಟಿಕೊಂಡು ಬಿತ್ತಾರೆ ಜಾಗ್ರತ ಎನ್ನ ಪೊಪ್ಪಣ ಕುಸಲ ಗಮ್ಮತ್ ಮಕರ್ ಎಂಕ ಎತ್ತೋ ವರ್ಷೋಡು ಎಂಕ ಅನುಭವ ಆತಂದು ಅರ್ ಪೊಕ್ಕಡೆ ಗಮ್ಮತ್ತಿಗೆ ಬತ್ತೇರಿ ರಡ್ಡು ಗಂಜಿ ಬಲಸ್ಲೆ ಬಲಿ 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 ಉಂಟು ಬಾ ಇಲ್ಲದ್ರ ಬೊಕ್ಕಜಿ ಬಣ್ಣದ ದಾದೇ ಪೊಪ್ಪ ಎತ್ತೋ ವರ್ಷೋಡು ಪರಂದಿತ್ತಿನಂಚಿನ ಈರ್ನ ಮಗಿ ಆ ಗಂಗಸರ ಪರ್ಪಿನ ಮಾತ ಬುಡ್ದು ಒಂಜಿ ಹೊಸ ನರಮಣಿ ಅದು ಇಲ್ಲ ಬಾಕಲಿಗೆ ಬಣ್ಣಗ ಒಂಜಿ ಮೋಕೇಡು ಪಾತೆರ್ನ ಬುಡ್ದು ಒಂಜಿ ಮೋಕೇಡು ಎದುಕೊಂಡ ಬುಡ್ದು ದಾಯ ಪೊಪ್ಪ ಇರು ಕೋಪೋಡು ಪಾತೆರ್ನು ಸತ್ಯ ಪನ್ಪೇನೆ ಅಪ್ಪಣ್ಣ ನಾನು ಪರ್ಪಿನ ಮಾತ ಬುಡ್ದು ಆತನಿ ಪೊಪ್ಪಯಾನೆ ಮುಟ್ಟುಚಿ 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 ನಿನ್ನ ಯಾನು ನಿನ್ನ ಯಾನು ಮಗನಿಗೆ ತೂತಿಚಿ ಬ್ಯಾನು ಎನ್ನ ಎನ್ನ ದೋಸ್ತನಿಗೆ ತೂಯ ಪೋಪುಲೋಡ ಮತ ಕೈಟ್ ಮತ್ತ ಎತ್ತದು ಪೋಯೆ ಮೋಕೆಡು ಮಾ ಮೋಕೆಡು ಅಡಿ ಈ ಎಕ್ಕೆ ಮೋಸ ಬಂತತಿ ದಾದ ಪಪ್ಪ ಯಾನ ಬರ್ತೀನಿ ಮತ್ತ ಬುಡ್ದು ಇಲ್ಲ ಬಾಕಲ್ಗ ಬೈದಿನಿ ಯಾನ ಮಂತಿನ ಮೋಸ ಯಾರಿಗೋಸ್ಕರ ಮಾ ಯಾರಿಗೋಸ್ಕರ ಎಕ್ಕೋಸ್ಕರನ ಆತ ಇಲ್ಲದಕ್ಕೋಸ್ಕರನ ನಾನು ನಾನು ಈ ಪಾತ್ರ ಸೈಡ್ ಅಂತ ತಾಲಿಕ್ಯ ಎಕ್ ತಾಲಿಕ್ಯ ಈ ಪಾತ್ರನ ಬಲಿ ಗುಲಾಬಿ ಈ ಪಾತ್ರನ ಬಲಿ ನಮ್ಮ ಎಂಕ್ಲೆ ತೆರಿಪ ಒಂದೇ ಒಂದು ಪೊಣ್ಣಲ್ಲಿ ಎತ್ತ ಬತ್ತೈ ಯಾಂತಾಲ ಪಂಡಿಜಿ ಮೇಲೆ ಯಾಂತಾಲ ಪಂಡಿಜಿ ಎಂಕ್ಲೆ ಎಂಕ್ಲೆ ಪನ್ನೊಂದು ವ್ಯಕ್ತಿ ಮದ್ವಂತ ಕೊರಿಯ ಅಪ್ಪಗಲಿ ಅಂತಾಲ ಪಂಡಿಜಿ ಮೇ ಯಾಂತಾಲ ಪಂಡಿಜಿ ಹಣ ಇತ್ತೆ ಯಾನು ಬಂಗ ಬತ್ತು ಮಲ್ತ್ರಿ ಜಾಗಿನ ಮಾರ್ದು ಐತ ಕಾಸಿನ ಪರ್ದು ತಿರುಗಿದು ಬರ್ತದೆ ಯಾರು ಪರ್ತಿಜಿ ಬಂದಿರುತ್ತಾ ನಿಕ್ ನಿಕ್ ನಾಚಿಕೆ ಆಪಜಿ ಮನಿಗೆ ಅವಂಜತ್ತು ಪಪ್ಪ ವಿಷಯ ಉಂಡೆ ಈ ಪಾತ್ರ ಬಲಿಬಿ ಈ ಪಾತ್ರ ಬಲಿಬಿ ಕಂಡಾಟ ಬೇನೆ ಆಗ್ಬಿಡುವಪ್ಪ ಹಾಕ್ಬಿಡ್ಜೀವಪ್ಪ ಹಿಂಗೆ ದಾಗಿಮ ದಾಗಿಯ ನಿನ್ನಚ್ಚಿನ ಬಗ್ಗೆ ದಾಗಿಯ ಮರ್ಚು ಬಾ ಮರ್ಚಿ ಪೋ ಓಡಾಡ ಪೋಯ ಎಂಕಿ ಇರೆ ದಾಲಾಪುಜಿ ಒಪ್ಪ ಇರ್ನ ಇರ್ನ ಒಟ್ಟಿಗೆ ಯಾನು ಏಪಲ ಉಲ್ಲತ್ತೆ ದಾಲಾಪುಜಿ ಮುಟ್ಟುಚಿ ಬಾ ಯಾರು ಸೈತಿಲ್ಲ ಎಲ್ಲ ಪುಣ ಮುಟ್ಟ ಬರಬಲ್ಲಿ ನಿನ್ನ ಪಾಲಿಗೆ ಅಮ್ಮೆ ಸೈತೆ ಆ ಇರು ಬಾಗಿಲು ಮಾಡೋಡ್ಜಿವಪ್ಪ ಬಾಗಿಲು ಹೊಡ್ಜಿವಪ್ಪ ಎಂಕ್ ಒರಿಯಾಗೆ ಬೀದ ಬೋಡಿಗೆ ಬಿಡುವಪ್ಪ ಎನ್ನೊಟ್ಟಿಗೆ ಇರು ಏಪಲ ಬೋಡುವಪ್ಪ ನೀರು ಇರು ಬಿದೇವಲ್ಲಪ್ಪ ನಾನು ಮಣ್ಬಿಡೇನೆ ಕೇಳಲೇವಪ್ಪ ಒಂಚೂರು ಬಿದಾಯವಲ್ಲ ಎಂಕ್ ಎಂಕ್ ಇರ ಫಾದರ್ ನೀವಪ್ಪ ಒಬ್ಬ ಯಾನು ಯಾನು ಇಂಚೆ ಕಾರಣ ಅವು ಈರಿಯವಪ್ಪ ಇರಿ ಆಣಿ ದಾದ ಬಂತಾರ ಒಬ್ಬ ಅಕ್ಲೇನು ರಡ್ಡು ಜನ ನೀರು ಸಾಲೆ ಕಡಪುಡಿಯರತ್ತೆ ಬೊಬ್ಬ ಇರು ಏನನ ಸಾಲೆ ಕಡಪುಡಿಯರೇ ಒಬ್ಬ ಇರು ಏನನ ಕಡಪುಡ್ತೀನಿ ಆಣಿ ಗಡಂಗು ಗತಿ ಬೊಪ್ಪ ಅಲ್ತಿರ್ದು ಆ ಗಂಗಸರನ ತರ್ಪದ ನೀರು ಒರಿಯ ಪರಿಯರೇ ಬೊಪ್ಪ ಬಲ ಬಲ ಒಟ್ಟು ಗುಲ್ಲು ಬಲ ಒಟ್ಟುಕು ಪರ್ಕಂದು ಎಂಗ ಪರ್ಪವನ ಅಪ್ಪೇಸು ನೀರು ಕಲ್ಪದಿ ನಾನು ಇರತ್ತೆ ಬೊಪ್ಪ ಎಂಗೆ ಆ ನೀರು ಪರ್ಪವನ ಒಬ್ಬ ನೀ ಇರಿ ಇರು ಬಿದೈವಲೆ ಬಿದೈವಲೆ ಹೆಂಗೆ ಹೆಂಗೆ ಮಾತಾಡ್ರಿ ಒಬ್ಬ ಹೆಂಗ್ ಗೊತ್ತುಂಡು ಒಬ್ಬ ಹೆಂಗ್ ಗೊತ್ತುಂಡು ಇರಿ ಇರಿ ಹೆಂಗ ಹಾಕೊಂಡಿತ್ತೀನಿ ಅವು ಯಾನ್ ಎಡ್ಡಾರೆ ಬೋಡದತ್ತು ಹೆಂಗ್ ಗೊತ್ತುಂಡ ರೇ ಇರೇ ಬಾಕಿದಾಕನ ಎದುರುಡು ಇರು ಒಂಜಿ ಎಡ್ಡೆ ಜನ ಇರು ಬೋಡದತ್ತೆ ಹೆಂಗ ಹಾಕೊಂಡಿತ್ತೀನಿ ಒಪ್ಪ ಅಂಡ ಇರಿ ಇರಿ ಇನಿ ಹಾಕದಿನ ಅಂಚಿನ ಆ ಬೆಟ್ಟನ ಇರಿ ಹೆಂಗ ಆಣಿ ಹಾಕೊಂಡಂಡು ಎನ್ನ ಸ್ಥಿತಿ ಇಂಜೆ ರಿಜುಂಡಿ ಒಪ್ಪ ಹೆಂಗ ಹೆಂಗ ದಾಲ ಬೇಜಾರಿಜಿ ಒಪ್ಪ ಎಂಗೀರ ಹಾಕಿಯಾರನ್ನ ಹೆಂಗ ದಾಲ ಬೇಜಾರಿಜಿ ಲಾಭನ ಎಂಗೀರ್ನ ಕೈಟ್ ಬಿಟ್ಟು ತಿಂದು ತಿಂದು ಹೆಂಗ ಅಭ್ಯಾಸ ಆತನಿ ಒಪ್ಪ ವಿದಯಮಲ್ಲ ಹೆಂಗ ಬಾತಾರು ಹೆಂಗ ಅಂಕೆ ಅಮ್ಮ ಇಚ್ಚಾರು ಬಂಡದು ಮಂಡೆ ಚೂಡು ಬರ್ಪಿನ ಒಪ್ಪ ಬೊಕ ಇರು ಇರು ಬಂಡದತ್ತೆ ಒಪ್ಪ ಇರು ಈ ಎನ್ನ ಪಾಲು ಎಂಗೀರು ಕೊಡ್ತೀನಿ ಪಾಲನೆ ಅಣ್ಣ ಮಾಡ್ದು ಐತ ಕಾಸು ಅಣ್ಣ ಗಂಗಸರು ಬರ್ತೇನೆ ಅವು ಅಂಚತ್ತೆ ಒಪ್ಪ ಏರಿ ಏರ್ತೆದ ನೀರಾ ಸುಯಿಲು ತಿಕ್ತಿಗಂಡ ಏರಾಮಲ್ತಿನ ಪಾಪ ಕೂಪೋ ದಿಂಗಿಂಡ ಮೂಕಿದ ಉಡಲು ಓಂಡು ಸ್ವಾರ್ಥದ ಕಡಲೆ ಆಂಡು ಒರಿದೆ ಪೊಂಡು ಎನ್ನಿ ಕನನನ ಒರಿಯೇ ಈಯೇ ಈಯೇ ಏರಿ ಏರ್ತೆದ ನೀರಾ ಸುಯಿಲು ತಿಕ್ತಿಂಡ ಏರೇರಿನ ಬರವು ಅವು ಎಂಚನ ಆರೆ ನಿಯಮ ಮೂಲು ಅವು ಇಂಚನ ಇತ್ತಿ ಮಣ್ಣು ಋಣ ಇನಿ ಕಡಿಂಡ ಕತ್ತಿ ಬಾಯಿ ಪಾತೆರನೆ ಮೇರೆಂಡ ದಿನ ದಿನ ಎತ್ತೆ ದಿಂಜಿ ಕತೆ ಮೂಲು ನನ ನಿನ್ನ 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 ಏರಿ ಏರ್ತೆದ